Ale, nama aku jalan ni pala. Foto telpu, cu telpu. ಬೊಚ್ಚಿ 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 ಮಾಡಿ ಇಡೀ ಇದನ್ನೆಲ್ಲ ತರ್ತಾರೆ ನಾನು ಪಂಡ ಬೊಚ್ಚಿ ಆಕರೆ ಬಲ್ಲಿದೆ ಫಲ ಏ ಚಾರು ಅಲೆಕ್ಕೆ ಬಿಕೆ ಅಣುದುರ ಗೆಲೆಗ ಒಲೆಗಾನಿ ಫ್ರೆಂಡ್ ಅನ್ಬೋದು Ale, nama aku jalan ni pala. Ini dapat itu. Same bangun. Itu ada. Foto telpu, cu telpu ancat. Shock post kar gaya ni post. How are the post ni na? Ide bala mool post kar bala. Dai bocci. ಹೌದಾ ತೆಲ್ಪುನು ನಕ್ಕನೇ ಹಾ ಚಪ್ಪಲ್ ಮಾಡತ್ತು ಆಡದೊಳ ನೆಪ್ಪೇರು ಚಪ್ಪಲ್ ಚಪ್ಪಲ್ ಪಾದಲ್ಲಿಗೆ ಹೊಡೆದಲ್ಲ ಈ ಚೂರ್ನೇರಿ ಅನ್ನಪುರ ಬರ್ತನಲ್ಲ ಬೊಚ್ಚಿ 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 ಮಾಡಿ ಇಡೀ ಇದನ್ನೆಲ್ಲ ತರ್ತಾರೆ ನಾನು ಪಂಡ ಬೊಚ್ಚಿ ನಮ್ಮಲ್ಲಿ ಪಾನಿಪುರಿ ತಿನ್ಕ ಪೋಯಿ ಬಕ್ಕಂದು ಬೀಚಿ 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 ಬಂಡೇರು ಅಡ್ಡ ಎತ್ಪಡ್ತಿಂದ ಅಡಗುದಿಲ್ಲ ಬರ್ತದೆ ಹೌದು ಓಡಿದು ಲೈ ಚಪ್ಪಲ್ ಪಾಡ್ರಿ ಇಚ್ಚಿದಾಯಿ ಪಂಡ ಅಕ್ಕಲು ಬೇಲೆ ಮಲ್ಪು ಮಾಡ್ತೇವೆ ನಮ್ಮ ಬೇಲೆ ಮಲ್ಪಿನ ಡೊಂಕರ ಬಲ್ಲಿ ಎಂಕ್ಲು ಗೊತ್ತಾಗ್ತದೆ ಸಾರಿ ಮತ್ತೆ ಎಂಕು ಚಪ್ಪಲ್ ಗಿಟ್ಟು ಸೀದಾ ಈ ಸೈಡ್ ಬರ್ತ ಎಡ್ಡವಿ ಬಿತ್ತನು ಬೀಚರು ಅಲ್ಪ ಒಂದೊಂದು ಜನ ಇರ್ತಾರೆ ಮಸ್ತ್ ಲಾಯ್ಕ ಮಸ್ತ್ ಅಲೆ ಬರೋಣ ಮಾತ್ರ ನೀರು ಜಾಸ್ತಿ ಬೇಕು ಶ್ರೀರಾಮ್ ಬರೆಯರೆ ಕೂಯಿನಿ ಅವು ಆ್ಯಕ್ಚುಲಿ ಸೈಡ್ ಬರೋದಿತ್ತೆ ಬಕ್ಕೆ ಅರ್ಧ ನೀರು ಬಂದಂಗೆ ಅವು ಗೊತ್ತಾಡು ಬೇಕಂಡು ಅರ್ಧ ಬರೋದು ಸ್ಟಾಪ್ ಮಾಡ್ತೆ ಅಂಚದ ನೀರು ಕುಡಿದು ಬಲ್ತೀನಿ ಬಟ್ ನೆಕ್ಸ್ಟ್ ನಾನು ಕರೆಕ್ಟ್ ಅದು ಇತ್ತೆ ಕರೆಕ್ಟ್ ಎನ್ನದು ಬರೆಯರೆ ಪೋಯಿನಿ ಮತ್ತೆ ನೀರು ಬರ್ತಾ ಇದ್ದ ತೂವರೆ ಇರ್ತದೆ ನೀರು ಅರ್ಧ ಎಣ್ಣೆ ಮುಟ್ಟ ಬರ್ತದು ವಾಪಸ್ ಪೋಯಿನಿ ಆ್ಯಕ್ಚುಲಿ ನೀರು ಬೈದಿತ್ತಿಜಿ ಬರ್ತದ್ದು ವಾಪಸ್ ಕೊಟ್ಟಿನಿ ಬರೋದಿಜ್ಜಿ ಜೋಕಲ್ ಗೊಬ್ಬೊಂದಲ್ಲೇರು ಮಲ್ಲ ಬಾಲೆ ಅದು ಎಲ್ಲಿ ಬಾಲೆ ಪಕ್ಕದ ಕೂಡ ಮಲ್ಲ ಜೋಕು ಓಯ್ಲ ನೀರು ತಿಕ್ಕೋದು ಜೋಕುಲಿಗೆ ಆಕರೆ ಬಲ್ಲಿದೆ ಫಲ
ಜೋಕುಲೆನ್ ಮೋಕೆಡುದು ಮಲ್ಕೊಡ್ದೆ ಅಂಚಾಲ್ ಪರಲ್ಲಿದೆ ಜೋಕುಲೆಗ ಅಯ್ಯೋ ತೋಲೆ ತೋಲೆ ಮೋಲ್ ಇತ್ತೇನೆ ಜೋಕುಲೆಗೊಂದು ಏತ್ತು ನೆರ್ಪೋಲು ಚಿಕ್ಕಿಗ ಅಕ್ಕ ಚಿಕ್ಕಿಗ ಬಾಬಾ ಚಿಕ್ಕಿನ ಮಂಡ್ಯ ಚಿಕ್ಕಿನ ಮಂಡ್ಯ ದಕ್ಲಿ ಚಿಕ್ಕಿನ ಮಂಡ್ಯ ದಕ್ಲೆ ಚಿಕ್ಕಿನ ಮಂಡೆ ಬಾಬಾ ಹಂಚ್ಕೊಂಡೆ ತಾಕು ಯಾರು ಚಿಕ್ಕಿನ ಮಂಡ್ಯ ದಕ್ಲೆ ಏ ಜೋಕುಲಿಗ ಹಿಂಸೆ ಕೊರ್ರಜ್ಜಿ ಅವೇ ಬಾಲದ ಪಿಂಕ್ ಅನ್ಕೊಂಡೆ ಸಾಕಿದೆ ಪಾಪ ಬಾಲ ಬಾಬಾ ಏರ್ ಬಾಬಾ ಹಾಕಿನಿರೆಗ ಒಂದು ಕುಚಲ್ ಪ್ರಾಚೀನ್ ತುಲ್ತೆ ಶಿ ಅಯ್ಯಯ್ಯ ಅಲ್ದೆ ತೂಪಿಂದೆ ಚಿಕ್ಕಿದಾದ ಪನ್ನಿ ಬಾಬಾ ಸರ್ಪುಂಡ್ ನನೆದ್ದಿ ಒಡ್ಗೆ ಸತ್ಯ ಜೋಕ್ಲಿ ನೋಡಲ್ಲ ಕಂಬಾರೆ ಅಲ್ಲಿ ಇಂಚೆ ಜೋಕ್ಲಿ ಜೋರ್ದು ಜೋಕ್ಲಿ ನೋಡತ್ತ ಓಡ ಅನ್ನೈತಲ್ಲ ಅಲ್ಲೇ ನೋಡತ್ತ ಕಟ್ಟುಪಾಡು ಲಾಂಡಲ ಮಲ್ಲ ಅನ್ನ ಇದ ನಿಕಲೆ ನಾಯಿ ನಿಕಲೆಗ ಕಟ್ಟುಪಾಡ ನಿಕಲೆನ ಆ ದಿಕ್ಕಾಂತಲಾಲು ಏ ಚಾರು ಅಲ್ಲೇ ಕಿಬಿಕೆ ಅನ್ನುತ್ತಲ ಗೆಲೆಗ ಅಯ್ಯೋ ಅಯ್ಯೋ ಕೋಲಾದ ಕಾಲ ಮಿತ್ತಿದ್ದೆ ಕೋಡಿಗೆ ಪೆಟ್ಟಿನ ಪ್ಲೇಸ್ ಸೀನ್ ಉಂಡ ರೆಡಿ ಬಲ್ಪರೆ ಪೆಟ್ಟಿನ ಪ್ಲೇಸ್ ಸೀನ್ ಉಂಡು ಅತ್ತಿ ಅಲ್ಲೇ ಚಲ್ಪಿದಲೆ ಅಲ್ಲೇ ನೂಲೆಯಲ್ಲೇ ನೀನ ಮಗನೇ ನೂಲೆಯಲ್ಲೇನ ಅತ್ತಪ್ಪ ಈ ಕನ್ನಡ ಜೋಕ್ ಹೇಳುತ್ತ ಸಾರು ನಟ್ಟಿಕೊಡು ಮಲ್ಲ ಮಹಾ ಇದ್ದ ಆಪಿಲೆ ಕಥೋಜದ್ದು ಪೂರ ಅಷ್ಟಪ್ಪ ರೆಡಿ ಆತದೆ ಹಾ ರಾಜರ ಕಾರಣ ಇಡ್ದು ಕೊಲ್ಲಿಯರು ಹಾ ರಾಜರ ಬೈತೇವೆ ಮಲೆ ಬಿಡ್ತು ಗೋಪಿನ್ ಮಲೆ ಗಂಜಿ ಫ್ರೆಂಡ್ ಅನ್ಬೋದು ಹಾ ಅಲ್ಲಿ ಬೋಡ ಚಾಲ್ಪನು ಅಂದು ಪೂರ ಸುರುಕು ಹಪ್ಪೆ ಎರಡನೇ ರೋದು ಅದು ಮಕ್ಕ ಜೋಕ್ಲೇನ ಭಾಳ ಪ್ರೆಷರ್ ಇತ್ತು ಫಸ್ಟಿಗೆ ಸೇವ್ ಪೂರಿ ಟ್ರೈ ಮಾಡ್ತಾ ಎಡ್ಡಿತ್ತುಂಡು ಬೊಕ್ಕ ಜೋಕು ಪಾನಿಪುರಿ ತಿಂದೇರು ಅಂಚ ಲಡ್ಡು ಪಾನಿಪುರಿ ತಿಂದೆ ಬೊಕ್ಕ ಲಾಸ್ಟ್ ಬಂದು ದೈಪುರಿ ತಿಂದೆ ಫುಲ್ ಆಯ್ತು ಪಾನಿಪುರಿ ಜೋಕು ಅಂಥವ್ರಿಗೆ ಅಂತ ದೈಪುರಿ ಹೆಂಕುಲು ಇಲ್ಲ ಬತ್ತಾ ಬಂಜಿ ಜಿಂಜಿದನು ಐತಾರ ಮುಗಿನ್ ನಾನು ಎಲ್ಲ ಕಾಡಲ್ಲ ಬೆಲೆ ಕೊಡು ಬೈ ಬಾಯ್.